ಸೂ ಫ್ರಮ್ ಸೂ ಕುಡೋರ ತುಕ್ಕ ಬಲಿ. ಮಮ್ಮಿ, ಎಂಚ ಉಂಟು ಪಿಕ್ಚರ್? ಉಂಡು ತೆಲ್ ತೆಲ್ ತಾನ ಏ ಕಣ್ಣೆ ನೀರು. ನೀರು. ಸಂಡೆ ಅತ್ತೆ, ಅಂಚ ಥಿಯೇಟರ್ ಜನ ಫುಲ್ ಇತ್ತೆರ್. ಅಲ್ಪ ಮೇರಡು ದಿನ ಅಲ್ಪ ಬಿಟ್ಟುದು ಪಿರ ಪಿದಾಡ್ಲಿ. ಹಾಯ್, ಹಲೋ, ಮತ್ತೆ ನೆಂಚಲ್ಲರು. ರಡ್ನೇ ಸರಿ ಬರ್ಪುಂಡು ಪಿಕ್ಚರ್ ಸೂ ಫ್ರಮ್ ಸೂ. ಮರಣಿಲ್ಲ ಫ್ರೀ ಟಿಕೆಟ್ ಬೇರೆದ ಲೆಕ್ಕಡು, ಏನಿಲ್ಲ ಫ್ರೀ ಟಿಕೆಟ್ ಅನ್ನ ಲೆಕ್ಕಡು. ಎಂಚೆತ್ತು ಮಮ್ಮೆ? ಅಲ್ಲಿ ಆತರ ಪಂಡಾರ. ಬಾ ಸೋಕಿತ್ತು ಖುಷಿಯ. ಒಟ್ಟಿ ತೆಲ್ ತೆಮ್ಮ. ಯಾನ್ ಏನು ಅಲ್ಪ ಟಿಕೆಟ್ ಕೊರ್ನಿದೆ, ಯಾನ್ ಬರ್ಪುಜಿ ಬಂತಿ ಅಂತ ನಿಕಲ್ಲ. ಬಚಾವ್ ದಾದನ ಪುಣ್ಯ. ಯಬ್ಬ, ಎಂಚಿನ ಬರ್ಸ ಕೊಡೆ ಉಂಡಾ? ಜೋಕ್ಲೇಂಪುರಲ್ಲೇ ತಾತನ ಇಂಚನೆ. ನೆಪ್ಪದೆ ದಾದ ಬೋರ್ದ ತನು ದೆತ್ತೊಂದು ಬೊಕ ಬೈದಿಂದ ಈಗ ಉದ್ದೇಶ ನಿಮ್ಮಲ್ಲಿ ತಿನ್ನರ ಬೈದಿನ ತೋಜೋಡು ತಿನ್ಪಿನರ ತಂದು. ಕೊಂದಿಪಿ ಮಾತ್ರ ಪಪ್ಪನ ಮಮ್ಮಿ ಖಾಲಿ ಬಂತು. ಹಾಂ, ಒಂದು ನೀರುಳ್ಳಿ ತಂದೆ, ಕಡಲೆದ ಲೆಕ್ಕ. ಮತ್ತೆ ಗೊತ್ತು ಜೈಲಲ್ಲಿ ಸಾಂಬಾರ್ ನೀರು. ಅಂದ ಮೂಲ್ ತೆತ್ತಿಗೆ ಆಯ್ತು. ಬಬಲು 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 ಮುಲ್ತದ. ಹಿಂಗಲ್ಲ ಬಿಟ್ಟಿದ್ದೀನಿ, ಬರ್ತದೆ ಬರ್ತದೆ. Happy birthday. Happy birthday. ಪೊಯ್ ಪೊಯ್ ಪೊಯ್. ದಾದದೆ ಪಕ್ಕಡೆ ಒಂದೇನೆ ಪತ್ತೊಂದಿನ. ಯಾವುದೇ ಹಾಂ ದಾದೆ ಬೋರ್ಡು. ಪುಗ್ಗ. ದಾದೆ ಬೋರ್ಡಪ್ಪ, ದಾದೆ ಬೋರ್ಡ್ ಇರೇಕು. ದಾದ ಬೋರ್ಡ್ ಪಂಡ ಅದ ಮಾತ್ರ. ಅಲ್ಲೇ ಪೂರಲಕ್ಕೆ ಏನು ಒಲ್ದಿತ್ತೆ? ಚಿಕ್ಕಿಡಕ್ಕೆ ಏನು? ಚಿಕ್ಕಿಡಕ್ಕೆ ಏನಲ್ಲ, ಚಿಕ್ಕಿ ಅಲ್ಲ, ಚಿಕ್ಕಿನ ಕೈಟುಂಡಲ್ಲ, ಪರ್ಸಡ್ ಫುಲ್ ಉಂಟು. ಚಿಕ್ಕಿಡ ಫುಲ್ ಉಂಡು ಪರ್ಸಡ್ ಕಾಸು. ಪೊಲಿ ಪೊಲಿ ಪೊಲಿ, ಅವು ಮುಟ್ಟ ಪೋ. ಚಿಕ್ಕಿಡಲ್ಲ, ಚಿಕ್ಕಿಡ ಫುಲ್ ಉಂಡು ಕಾಸು. ಹೌದು, ಇಪ್ಪರ ಬಲ್ಲಿ ನೆರ್ಪೇರು ಬಲ್ಲಿ. ಚಿಕ್ಕಿಡಕ್ಕೆ ಏನೆ ಇಂಕ್ ಒಂದು ಬೋರ್ಡ್ ಪನ್ನಿ ಪೊಲಿ. ಒಳ್ಳೆ ಚಿಕ್ಕಿ, ಒಳ್ಳೆ ಲೆಪ್ಪು. ಆ ಲಂಚಿದ 100 ರೂಪಾಯಿ ಎಲ್ಲ ಬಿಕ್ಕಿಟ್ಟು ನಿಜಾಂಟಿ. ದಾದ ದಾದದೆ ತೊಂಡಾರು ಏರ್ ಕಾಸು ಕೊರ್ರೆ, ಒಂದು ಸಾವಿರದ ಸಾಮಾನು ದೆತ್ತೊಂದು. ಅರೆ ದಾನಿ ಯಾರು ಗೊತ್ತು ಡಬ್ಬಿದ ಬ್ರೋ ಕಾಸು. ಅಂಚ ಪನ್ನರ ಎಲ್ಲಿದೆ ಫಲ ಪಾಪ. ಡಬ್ಬಿ 150 ರೂಪಾಯಿ ಗತ್ತಾ? 150. ಬೊಚ್ಚಿ ನಮ್ಮ ಇಲ್ಲಡು ಅವಳು ಹಾರ್ಲಿಕ್ಸ್ ಗ್ಲೂಕೋಸ್ ಡಬ್ಬಿ. ಇದೆ ಎಣ್ಣೆ. ದಾದ ನಿಲ್ಕೊನು, ದಾದ ನಿಲ್ಕೊನು ಇದೇ ದಾದ ಬೋರ್ಡ್. ಒಂದು ಒಂಜಿ ದೆತ್ತೊನು, ಒಂಜಿ ದೆತ್ತೊನು. ಬಾಬಾ ಬಲೆ ಬಲೆಪ್ಪ ಯಾನೋ. ದಾದೆ ಬೋಡು, ದಾದ ಬೋಡು? ಕೈ ಪಾಡ್ರಲ್ಲಿ, ಕೈ ಪಾಡ್ ದೆಪ್ಪು, ಕೈ ಪಾಡ್ ದೆಪ್ಪರೆ ನಿನ್ನ. ಅಮ್ಮೆರನ ಬನ್, ಅಮ್ಮೆರನ ಬನ್. ಫಿಲ್ಮ್ ಲಾನ ಪೂರ ಲಾನ ರಡ್ ಸರಿ ತೂದಾಂಡು. ಯಾವ ನನ ಯಾವ. ಬರ್ಸೊಗು ಪಾಪ ಎನ್ನ ಗಾಡಿ ಕಾತೋನಿಪ್ಪುದು. ಫಿಲ್ಮದ್ದು ಸೀದಾ ಬತ್ತದು ಗಾಡಿ ಪತ್ತೊಂದು ಪೋಯಿನಿ. ಸಂಡೇನು ಮುಗಿತೀನಿ. ಸ್ಮೈಲ್ ಪ್ಲೀಸ್. ಉಂಟ ನಿನ್ನ. ಮೆಲ್ಲ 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 ಮೆಲ್ಲ. ಡೇ, ಹಾ, ಎನ್ನತ್ತ ನಿನ್ನ? Happy birthday.